ತುಳುನಾಡು ಪಂಡ ಕೇವಲ ಕುಡ್ಲ ಉಡುಪಿ ಒಂದು ಮಾತ್ರ ಆತು ಕೇರಳದ ಕಾಸರಗೋಡುಲ ತುಳುನಾಡೇ ಪನ್ಪುನಂಚಿನ ಒಂಜಿ ಸಂದೇಶನ ಕೋರ್ರ ಬರೋಂದುಲ್ಲೆರು ಕೇರಳ ರಾಜ್ಯದ ಕಾಸರಗೋಡು ಜಿಲ್ಲೆದ ಮಂಜೇಶ್ವರ ಉಪಜಿಲ್ಲೆದ ಮಂಗಲ್ಪಾಡಿ ಗ್ರಾಮದ ನಮ್ಮ ಮಾತರ್ನಲ ಮೊಗದ ಕುಡ್ಲ ಕುಸಾಲ್. ಪ್ಲೀಸ್ ವೆಲ್ಕಮ್ ಕುಡ್ಲ ಕುಸಾಲ್. ಪಿರಾತುದ ಪಿರವು ಜನಮಾನ್ಯನ ಕಷ್ಟ ಸುಖದ ವಿಚಾರ ಪ್ರಚಾರದ ಪರದೆದೆತ್ತು ತೂನಗ ಕೆಲವೇ ದಿನುಟು ಓದಿರಿ ತಿಕ್ಕುನ 150 ವರ್ಷ ಸೇವೆ ಸಂದಾಯಿನ ಟೆಲಿಗ್ರಾಮ್ ಪಂಪಿನವು ಜನಮಾನಸದ ಜೀವನಾಡಿ ಆದಿತ್ತಂಡು ಆಂಡ ಇತ್ತೆ ಅವಿನ ಸರಕಾರನೇ ಬರಿಕದಿದು ಕೆಲವು ದಿನ ಕರಿಂಡು ಒಂಜಿ ಕಾಲಡು ಗಂಟೆ ಕಟ್ಟಲೆ ಸಾಲಡು ಉಂತುದು ತನ್ನ ಕ್ಲೆಡ ಪೆರ್ಮೆದ ಪಾತೆರ ಪಾತ್ರಿರೆ ಎಸ್ಟಿಡಿ ಬೂತದ ಎದುರು ಕಾತೊಂದು ಇತ್ತಿನ ಜನ ಇನಿ ಮೊಬೈಲ್ ಪಂಪಿನ ಬೂತುಗು ಮರಲಾತಿರು ಇಂಚನೆ ದುಂಬರಿಂಡ ನನದ ಕಾಲದ ಜೋಕ್ಲಿಗೆ ಎಸ್ಟಿಡಿ ಬೂತು ಪಂಡ ದಾದ ಪಂದು ತೆರಿಯಂದ್ಯಾವು ಅಭಿಕೋಸ್ಕರನೇ ಎಂಕುಲ ಹಾಸ್ಯ ಪ್ರಹಸನ ಎಷ್ಟಿಡಿದ ವಾಮನೆ. ವಾನಮ್ನದ ಆಕ್ಸಿಡೆಂಟ್ ಒಂದು ಒಂಜಿ ನಾಲೈನ್ ಅಟ್ಟಿ ಲಾರಿ ಮಗರೋಡು ನಂಡ ವಾನಮ್ನದ ಆಕ್ಸಿಡೆಂಟ್ ಅದಕ್ಕೊಂದು ಪೇಪರ್ ಉಲ್ಟಾವತ್ತೊಂದು ಓಡಿ ಆಕ್ಸಿಡೆಂಟ್ ಇದಾಲ್ದ ಕಟ್ಟ ಒಂದು ಮಾರ ಒಂದು ಚಕ್ಕ ಬೋಸ್ಟು ಲಾರಿನ ಲೈನ್ ಉಂತಾದೀನಿ ಯಾನ ಲಾರಿ ಕಂಕಣೆ ಉರ್ದಿನಿದ್ದಾನೆ ಅಂತ. ನಗರದಲ್ಲಿ ಬಾಂಬ್ ಇದೆ ಎಂದು ಅನಾಮಧೇಯ ಕರೆ, ಮಾಹಿತಿ ಕೊಟ್ಟವರಿಗೆ 10 ಲಕ್ಷ ರು ಬಹುಮಾನ ಘೋಷಣೆ, ಶ್ವಾನದಳದಿಂದ ಮೂಸಾಟ, ಮೂಸಿ ಸಿಕ್ಕಿದ್ದು 2 ಜಂಡು ಬಾಂಬು. ಬಾಕ ಈ ಗೌರ್ಮೆಂಟ್ ಲಾಸ್ ಆಂದಪ್ಪ ಅಂದ ನನಗೇನು ಖಾಲಿ 25 ರೂಪಾಯಿದ ಜಂಡು ಬಾಂಬು ಗಲೆ 25 ಜೀಪು ಪೊಲೀಸ್ ಹಾಕಲು ಬಾಕ ಉಗ್ರನ ಕುಲ್ಲ ಅಂಚೆನೆಪ್ಪ ಓಲುಂದಿಜ್ಜಿ ತಿಕ್ಕಿನವಳು ಕೆರಿಂಗ್ ನಡ್ಲೆಕ್ಕ ಅಂಚೆ ಹಂಚಿ ಕೌಂಟೊಂದು ಬಾಂಬು ಭಾರಿ ಬಂಗ ಈ ಸಲ. ಹಲೋ ಅಂದು ಎಷ್ಟು ಇಡ್ದ ವಾಮನಿ ನಿಜ ಮುನ್ಗೆ ಏರು ಫೋನ್ ಮಾಡ್ತು ಓದ್ತೀರಿ ನಿಂಗೆ ತಾನೇ ಗೊತ್ತು ಮಾರ್ರೆ ಎಷ್ಟು ಹಿಡಿಯತ್ತ ಸಾರ ಜನ ಬರ ಪೇರು ಫೋನ್ ಮಾಡಿ ಪೇರು ಮಾರ್ರೆ ಇರು ಎನ್ನಡ ಬೆದಂ ಬಾತೇರ ದೆನ್ನ ಎಂಟ ಬೆದಂ ಬಾತೇರವಲ್ಲಿ ಯಾನು ಎಷ್ಟು ಹಿಡಿ ವಾಮನಿ ಮಾ ಲೋಕಲ್ದ ಅಲತ್ತು ಎಂಟಂಚಿನಿ ಬೆದಂ ಬಾತೇರು ನೀರು ಮಾರ್ಲೆ ಫೋನ್ ದಿಲೆ ಮಂಡ್ಯ ಸಮಾಜ ನಾವು ಅದು ಏರೋ ಜನ ಫೋನ್ ಮಾಡ್ತು ಓದ್ತನ್ಕ ಮಾರ ಎಷ್ಟು ಇಟ್ಟಿಟ್ಟು ಆಯ್ ಕೂಡ ಪೆದಂ ಬಾತೇರೊಂದುಲ್ಲಿ ಆಯ್ತು ಪೆದಂ ಬಾತೇರಿ ಇಂಚ ಬಿಟ್ಟು ನಾವು ಭಾಷೆ ಅಣ್ಣ ಇರಗೆ ಯಾನದ ಮಾರಾಯ್ತು ಅತ್ತೆ ಅವು ನಿಕ್ಕತ್ಯ ರುಕ್ಕೋ ನಿಕ್ಕತ್ತ ಅವು ಬೇತೆ ಫೋನು ರುಕ್ಕೋ ಅಂಚ ನಿಕ್ಕತ್ತು ಎಂಚ ಈ ಪಿದಾಡಿ ಅಣ್ಣ ಈ ಮಲ್ಲ ಬ್ಯಾಂಡು ಅದ್ಯೋಡು ಪಿದಾಡ್ನತ್ತ దానైతే కాసా ఆండి బల్ల తూక బల్ల కొర్క మారే బల్ల మారైతే కొర్కాయ కొర్క బండత మొల్ల చెచ్చిన మత్నాయన ఎడుదు ముక్క సురువాతని ಕಿರಿ ಕಾಸು ಓಡು ಯಾಂದಾನೆ ಮುಳ್ಳು ನೋಟಚ್ಚಿ ಹಾಕುನ ಮಂಡ್ಯ ಸಮ ಓರೋರ ಎನ್ನೋಡು ಮಾರ ಯಾನ್ ಅಲಕ್ಕ ಡೈವರ್ಸ್ ಕೊಡ್ತು ಬಿಡು ಕಾಂದಾಪುಡು ಸನ್ನಿ ವೀರ್ನಾಲಿಗೆ ಮಂಡ್ಯ ಸಮಾಜ ಬೆಚ್ಚ ಪುಂಡಿ ನೀರಿಗೆ ಬಾರೆ ಚೆನ್ನಿ ಹಿಂಗೆ ಹಿಡ್ಕೊಂಡು ನೀರಿಗೆ ಬಾರೆ ಚೆನ್ನಿ ಹಿಂಗೆ ಹಿಡ್ಕೊಂಡು ಹಲೋ ಚಾರ್ಜ್ ಮುಗಿದು ಮೊಬೈಲ್ ಸ್ವಿಚ್ ಆಫ್ ಮಾಡಿ. ಎಕ್ಸ್ಕ್ಯೂಸ್ ಮೀ. Yes? No. Snow? Tadi? Talaji, sorry. Indi? Sapura pinda charger undi. Enja? Sapura pinda charger unda andu. Sapura pinda charger Sapura pinda Tora pinda undava. Tora pinda appuji Sapura pinda adu. And yan call malpade. Call malpade. ಎನ್ನ ಚಾರ್ಜ್ ಫುಲ್ ಖಾಲಿ ಅಂಡ್ ಎನ್ನ ಚಾರ್ಜ್ ಫುಲ್ ರೇಸ್ ಅಂಡ್ ಹಲೋ ಅಂದಿ ಯಾನಿ ಅಂದಂದು ಅವು ಉಂಡತಿ ಎನ್ನ ಮೊಬೈಲ್ ಸ್ವಿಚ್ ಆಫ್ ಅಂಡ್ ಚಾರ್ಜ್ ಇದ್ದಂಡು ಅಂಚ ಅವು ಯಾನು ಎಷ್ಟು ಹಿಡಿದು ಫೋನ್ ಮಂತೊಂದುಲ್ಲೆ ಅಂದಂದು ಬಕೊಂಡತಿ
ನನ್ನ ಬಯ್ಯಗ ಬನ್ನಗ ಚೂರು ಪೊರ್ತಾವೇ ಬಾಲ್ಯ ಗುಂಜಿ ಪೇರಿ ಹೀರೇ ಕೊರ್ಲಾವೇ ರಾಮ ದೇವರೇ ಮದ್ಮೈನ ಹಿಡಿದು ಬುಕ್ಕ ಕಂಡನಲ್ಲು ಎಂಚಿನ ಬರೋ ಕಲ್ಪೋಡ ಅಂದಂದಿ ಪೊಕೊಂಡೈತೆ ಕಾಂಡೆ ಏನು ಬಸ್ಸುಟ್ಟು ಬನ್ನಗ ಕಂಡಕ್ಟರ್ನ ಟಿಕೆಟ್ ಏದೈಜಿ ಹಿರೇನು ತೂಂಡ ಟಿಕೆಟ್ ದೆಪ್ಪೈ ಅಂದಂದು ഞാൻ കാശ് കൊരി അപ്പകായ പണ്ട് പിരാവുಡು മീസിത്തിനെ എതെത്തേന്ത് రామ ఎదురుడు మీ చెప్పునట్లేని తూతైందు పిరవుడు మీ చెప్పునట్లేంచినే ಅಂದಂದು ಅವು ಸರಿ ಬಯ್ಯಗ ನಾಟಕ ಪ್ರಾಕ್ಟೀಸ್ ಉಂಟು ಅಂಚಾನ ಬನ್ನಗ ಚೂರು ಪೊರ್ತಾವ ಅವಿ ಹಾಯ್ ದೀಪೆ ಬಾಯ್ ಬಾಯ್ ದಾದಿ ಫೋನ್ ಪಾತಿರ್ನ ತಾನೆ ಕಿರಿಕಿರಿ ಪಾತಿರ್ನ ತಾನೆ ಸಾರಿ ಸಾರಿ ಮದಿ ಇತ್ತು ವರ್ಷ ಆದಿಲ್ಲ ಇರ್ನ ಮರಲು ಬಿಡ್ತಿದ್ಯಾ ಸಾರಿ ಏತಂಡು ಆಯ್ರ ರಡ್ಡಾತಂದು ఒక ಬುಡಿ ದಿನ ಚೋರೆ ಒಂದು ಸಾಕು ಎರಡು ಬೇಕು ಕಾಸು ಕಾಸು ಹಾ. ಕಾಸು 1 ಲಕ್ಷ 10 ಪೌಂಡ್ ಬಂಗಾರ ದಾದಿ ಪದಿ ಬದಿ ಎತ್ತಿ ನಾನು ಬಿಲ್ಲಿಗೆ ಎಣ್ಣಿ ಓ ಫೋನ್ ದ ಬಿಲ್ ಏತಂಡು ಫೋನ್ ದ ಬಿಲ್ ಅಲ್ಲೇ 3 ರೂಪಾಯಿ ಬರ್ತದೆ ಎತ್ತು ಮೂಜಿ 3 ಬರ್ಪೇವಿ ಬಾಯ್ ಮೇಡಮ್ ಇದು ನಾಟಕದಾರ ಅಂದೇನೆ ಅವು ಏನು ಓಲು ತೂತೆ ಎಂದು ತೂತರ ನಾಟಕದಾರತ ಅಂದಿ ಏ ಮೇಡಮ್ ಯಾನ್ ನಾಟಕದ ಮಲ್ಲ ಅಭಿಮಾನಿ ಕೊಂಚ ಆಕ್ಟ್ ಮಲ್ಪೊಡು ನಂಜ ಆಸೆ ಅಂದ ಇರ್ನ ತನಿಟ್ಟ ಪಂಡದ ಕೊಂಚ ಆಕ್ಟಿಂಗ್ ತಿಕ್ಕ ಲೆಕ್ಕದಲ್ಲ ಮಲ್ಪೊಲಿಯ ಇರು ನಾಟಕಡೆ ಆಕ್ಟ್ ಮಲ್ಪರ ನಾಟಕಡಿ ಆಕ್ಟ್ ಮಾತ್ರದೇ ಯಾನ್ ನಾಟಕ ಎಲ್ಲ ಬರುತ್ತೆ ಇರು ನಾಟಕ ಬರುತ್ತಾರ ಯಾನ್ ಪೌರಾಣಿಕ ನಾಟಕ ಬರುತ್ತೆ ಮೇಡಮ್ ಓವಿ ಎನ್ನ ನಾಟಕದ ಬುದರೆ ಗರುಡ ಗರ್ವಭಂಗ ಓ ಗರುಡ ಗರ್ವಭಂಗ ಲಕ್ಲೆ ದುರ್ಸು ಪೊಕ್ಕಡೆ ಅವು ಕೇನ್ ನಕ್ಲೂರೆಲ್ಲ ಬಂದು ಸುಳ್ಳು ಬಿಡ್ರೆ ಬಲ್ಲಿ ಅವೆ ರಾಣಿ ನಾನು ವಿಷ್ಣು ಗರ್ವ ಭಂಗಕ್ಕೆ ಎಂದೆ ಅವಿಯ ಗರುಡ ಗರ್ವ ಭಂಗ ಅವು ಮೇಡಮ್ ಇತ್ತದ ನಾಟಕ ಗುಂಡತ ಜನಕ್ಕಳು ಬರ್ಪುಣು ಕಮ್ಮಿ ಏರ್ಲು ಬರ್ಪುಜೇರು ಅಂದಂದು ಈ ನಾಟಕ ಕೊಂಚ ಚೇಂಜಸ್ ಕೊರ್ಕಾಂದು ಒಂಜಿ ವಿನೂತನ ಶೈಲಿದ ನಾಟಕ ಮಲ್ಪುಕಾಂದ ಅಂಚಿ ಬರೇನಿ ಓವಿ ಈ ಗರುಡ ಗರ್ವ ಭಂಗ ಉಂಡತ 4ನೇ ಸೀನ್ ಉಂಡತಿ ಒಂಜಿ ಗರುಡೆ ಉಚ್ಚುನು ಕೊನಪುನ ಸನ್ನಿವೇಶ ಉಂಡು ಎಂಚ ಒಂಜಿ ಗರುಡೆ ಒಂಜಿ ಉಚ್ಚುನು ಕೊನಪುನ ಸನ್ನಿವೇಶ ದಿನ ನಾನು ಎಂಚ ಮಲ್ಪುನು ಒಂದು ಆಲೋಚನೆ ಮಲ್ತೆ ಎಂಚ ಮಲ್ತಾರೆ ಆಲೋಚನೆ ಮಲ್ತದ ಕಡೆಯಕ್ಕೆ ತೀರ್ಮಾನವತ್ತಿ ಈ ಗರುಡನ ಕಾರ ಗೊಂಜಿ ಐಸ್ಕಾಂತ ಕಟ್ಟುನು ಉಚ್ಚು ನಡಿಗೆ ಒಂಜಿ ಕರ್ಪದ ತುಂಡು ಮಲ್ಪುನು ಆಮೇತ ರೂಮ್ ಉಡ್ತು ಉಚ್ಚುನು ಬಲ್ಲ ಈ ಗರುಡನು ಬಲ್ಲ ಬಾಡ್ದಿಚ್ಚ ಸ್ವೈಂಕ ಉಡುಪುನಿ ಗರುಡೆ ಉಚ್ಚುನು ಬತ್ತೊಂದು ಸ್ವೈಂಕ ಹೋಗ್ಬಿಡು ಈ ಇನ್ನು ಮಂಡೆ ಅವಲಿ ಎಂಚ ಮಂಡೆ ಯಪ್ಪ ಅಂಚ ನಾಟಕ ಬರ ಪ್ರಾಕ್ಟೀಸ್ ಆಂಡ್ ಮೇಡಮ್ ನಾಟಕ ಪ್ರಾಕ್ಟೀಸ್ ಆಂಡ್ ನಾಟಕದ ದಿನ ಬತ್ತನ ನಾಟಕ ಶುರು ಆಂಡ್ ಆಮೇತ ರೂಮ್ ಉಡ್ತು ಗರುಡಗ ಬಲ್ಲ ಬಾಡ್ದು ಸ್ವೈಂಕ ಉಂಡು ಗರುಡೆ ಸ್ವೈಂಕ ಉಂಡವ ಉಚ್ಚುನು ಕೊಂಡುಂಡಿ ಒಲ್ತು ಬಕ ರಡ್ ಮೈಕ್ ಸ್ಟ್ಯಾಂಡ್ ಅನ್ನು ಬತ್ತೊಂದು ಹೋತು ಅಪಗ ಉಚ್ಚು ಉಚ್ಚು ಮಿತ್ತದು ಚೆಲ್ತೊಂದು ಅಪಗ ನಿಗಲು ಪ್ರಾಕ್ಟೀಸ್ ಮಲ್ಪನ ತೂತಿದ್ದೀರಾ ಪ್ರಾಕ್ಟೀಸ್ ಮಲ್ಪನಾಗ ಮೈಕ್ ಇತ್ತೇನೆ ಮೇಡಮು ಓ ದೇವರೇ ಆನೆಂಜಿ ಬೂರ್ನ ಪೆಟ್ಟೆಂಚಿನೆ ಮೇಡಮು ಏರಿ ಪಬ್ಲಿಕ್ ಇಡ್ದು ಜನ ಬರ್ತದ ಸ್ಟೇಜ್ ಇದೆ ಪಟ ಪಟ ಕೊರೋನ ಥ್ಯಾಂಕ್ ಹಾಕದಿರಾ ಒಬ್ಬ ವಾನಮ್ನದ ಬೆಟ್ಟು ಮೇಡಮು ಹಾನಿಗರುಡ ಗರ್ವ ಭಂಗಾತಿನತ್ತು ಬಕ ವಾಮನನ ಮಾನ ಭಂಗಾತಿನಿ ಒಬ್ಬ ಮೇಡಮ್ ಒಂಜಿ ಅಂದೆ ಆಕ್ಟಿಂಗ್ ಇತ್ತಿನ ಅಂದೆ ಅವೀರ್ ದನಿಟ ಪನ್ಪೆ ಸರಿ ಪನ್ಪೆ ಕಾಲ್ ಮಲ್ಪೆರೆ ಪನ್ಪೆ ಬಾಯ್ ಬಾಯ್ ಮೇ ಎನ್ನ ಕೋಟೆ ಉಂಡು ಎನ್ನ ಕೋಟೆ ಉಂಡು ಕೊಟ್ಟೆ ಕೊಟ್ಟೆ ಓಲ್ದಿಯಾರಿ ಬೂತದಲ್ಲ ಉಂಡಿ ಬೂತದಲ್ಲ ಉಂಡು ಈ ಪೊಂಜು ಕೊಡೆನ ಬೂತದಲ್ಲ ಇದ್ದಿದ್ದು ಬೂತದ ಲೆಕ್ಕ ಬಲಿ ಬರೋದು ಅಯ್ಯೋ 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 ಎರಡಪ್ಪಲೆ ಉಚ್ಚಿನ ಮೇಡಮ್ ಉಚ್ಚಿ ಹೊಡತ್ರ ಉಚ್ಚತ್ತು ದೇ ಬೂತನ ಅಡ್ತಿ ಸರಿ ಕ್ಲೀನ್ ಮನ್ಪೆರೆ ಅಪ್ಪಜ ಇದು ಕಾಂಡ ಆಡ್ತಿದ್ದ ಕಜಾವು ಬೂರ್ಜೆ ಕಣ್ಣಿಗೆ ರಾಮ ರಾಮ ಒಳ್ಳೆದೆ ಪೆರೆ ನೆನಪಿಚ್ಚು ಮಾರೆ ಅಯ್ಯೋ ಇದೇ ಉರಿಪ್ಪಲೆ ಇರು ಉರಿಪ್ಪಲೆ ಅಂದು ಏರು ಈರು ಯಾನು ಉರಿಪ್ಪುಡ ಅಯ್ಯೋ ಮನೆ ಉರಿಪ್ಪಲೆ ಅಂತಲೇ ಮೇಡಮ್ పోండు ಹೋಂಡ ಪೂರ పోండు ಪೂರ ಹೋಂಡ ಮಾನ ಮರ್ಯಾದೆ ಪೂರ పోండు ಅನ್ನ ಮಾನ ಮರ್ಯಾದೆ ಉಂತುಲೆ ಎನ್ನ ಕಣ್ಣೆದುರ ಇರು ಇಚ್ಚ ಮಾತನಾರು
ಯಾನ್ ಇಚ್ಚಂದ ಮುಗಿರ್ ತಾತ ಬಂದ ಬಲ್ಪರ ಅಯ್ಯೋ ದೇವರೇ ಆಂಟಿ ಆಂಟಿ ಅಂತ ಶೂಟಿ ನಿಕ್ಕೆನ್ನ ಕಂಡರು ಸಿಕ್ಕಿದೆ ಅಂದದೆ ತಗಣೆ ತೋರ್ಪೆ ನಿಕ್ಕಿ ಕಲ್ಪ ಮಗ ಜನಮ ತಾಕರು ನಿಕ್ಕೆ ಆಂಟಿ ಬರ್ಪೆ ಬಾಯ್ ಏ ನಾಟಕ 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 ಬಂದ್ಪೆ ಓ ಒಂದು ಪೂರ ನಿಕ್ಲ ನಾಟಕ ನಿಕ್ಕೆ ಅಯ್ಯೋ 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 ಯಾರು ಗ್ಯಾರಂಟಿ ಸೈಪೆ ಯಾನು ಸೈಪೆನೆ ಇದು ಹೇಗೆ ಬೊಕ್ಕಡೆ ಆಸೆ ಬಿಟ್ಟವನು ಅತ್ತ ಬೋಡಿಗಟ್ಟವನು ಇದೇ ಗೊತ್ತುಂಡು ಇರ್ನ ಮಾತ ಗೊತ್ತುಂಡು ನೀರನ್ನು ಸೈಯರ ಕಾಪಿರತ್ತೆ ಯಾಪತ್ತುಲ್ಲ ಪಾನಿ ಅಂಗೇಜೆ ಅಲ್ಟ ಮಾತಾಡತ್ತೆ ಮದಿಮೆ ಆಯ್ಬೇಕು ಸುರದಿ ಪಾನ್ ಎಂಗೇಜ್ ಆಯ್ರಂದು ಎಸ್ಟಿಡಿ ಬೂತ ನನಗೆ ಎಂಗೇಜ್ ಇಪ್ಪುಂಡು ಬುಕ್ಕ ನಿನ್ನ ಎಂಗೇಜ್ಮೆಂಟ್ ಆಯ್ನಾಗ ಶುರು ಆತನ ಮಾರಾಜಿ ಎಂಗೇಜ್ ಇದು ನಾನು ಬಣ್ಣಗನ್ನ ಕಣ್ಣೆತ್ರ ಇರ್ದ ಅದ ಬಂದಿರಿ ಈಗ ಮಾತ ಗೊತ್ತುಂಡು ಎಂಚಿನ ರುಕ್ಕು ಯಾನಿ ನನ್ನ ಸೈಯರ ಕಾಪೇನ ಈ ಸೈಯರ್ನೇ ಕಾಪ್ರೆ ರುಕ್ಕು ದ ಈ ಎತ್ತು ಪೊರ್ಲುಲ್ಲ ತುಲಗೆ ಈ ಎತ್ತು ಪೊರ್ಲುಲ್ಲ ದ ರುಕ್ಕು ದ ಯಾನ ಸೈತನ ಈ ಸೈತ ಲೆಕ್ಕ ಈ ಸೈತನ ನಾಯಿ ಸೈತ ಲೆಕ್ಕ ಅದು ಯಾನ ಸೈತ ಓ ಯಾ ನಾಯಿ ಸೈತಿಲ್ಲ ಕತೆ ಉದ್ಲೆ ನಿನ್ನಾತ ಸೋಕದ ಬಡಿದಿ ಅಂಕ ದಿಕ್ಕಿ ನನ್ನ ಭಾಗ್ಯ ರುಕ್ಕು ದಾದ ಆಯ್ನಿ ಗೊತ್ತುಂಡ ಈ ಎಂಚಿನ ತೂಪುಂಡ ಹಾಲು ಫೋನ್ ಮಾಲ್ಪೆರೆ ಬೂತು ತೊಲೆ ಬಾಲು ಬೂತುದಲೆಲ್ಲ పోతారా ಅಯ್ಯೋ ಅಯ್ಯೋ ಯಾನತ್ತ ಹಾಲು ಮಾತ್ರ ಫೋನ್ ಮಾಲ್ಪೆರೆ ಬೂತು ತೊಲೆ పోయాల ಅಪ್ಪ ಕಣ್ಣು ಖಜಾಬೂರ್ನು ರುಕ್ಕು ಖಜಾಬೂರ್ ತನಗನಡ ಬಂಡಲ್ಲ ಕಣ್ಣು ಗುರಿಪುಲೆ ಅಂಚ ಉರ್ತೊಂದಿತ್ತಿ ನಾವ ಇತ್ತ ಕಣ್ಣಿಗೆ ಕಜಾಬೂರ್ನ ఒక గువేలుగు కొడపాన ఊరున ಯಾನ್ ಬೇತಿ ನಿನ್ನೆವಿ ಛೇ ಉಟ್ರಸಿ ಬೇತೆ ಎನ್ನಿರೆ ಬಲ್ಲಿ ಈ ಇಚ್ಚೆ ಎನ್ನದೆನ್ನದೆ ಯಾನ್ ನಕ್ಕುರ್ ಲೆಕ್ಕ ಆತೀನಿ ಯಾನ್ ನನ್ನ ಮದ್ಮೇನಗ ಯಾನ್ ಎಂಚೆತ್ತೆ ಸುಕ್ಕು ಎಂಚೆತ್ತೆ ಎಟ್ಟೆ ಎಂಗಿತ್ತೆ ಇತ್ತೆಂಚುಲ್ಲರು ಮತ್ತೆ ನುಂಗೆಲ್ಲ ನಂಗೆ ಲೆಕ್ಕ ಆತ ಪ್ರೀತಿ ಉಂಟೆ ತೆನ್ನ ಒಕ್ಕ ಪ್ರೀತಿ ಚೆಂದಪ್ಪ ಇಂದೇ ಮುಕ್ಕುಲ್ ತುಲೆ ನೀನು ಪೇಪರ್ ತರುದು ಅಣಿ ನಾನೇ ಮುಕ್ಕುಲ್ ತುಲೆಗೆ 50ನೇ ವರ್ಷಕ್ಕೋಸ್ಕರ ಮದಿಮೇದ 5 ವರ್ಷ ಮುಕ್ಲೆ ಗೊತ್ತುಂಡೆ 4 ವರ್ಷ ಇರಿ ಇಂಚ ಮಲ್ತನ ದಾದೆ ಒಂಚೂರ್ಲ ಮೋಕೆಜ್ ಅನ್ನ ಮಿತ್ತಿರೆಗೆ ಮುಕ್ಕಲು ಮದ್ಮೇದ 5 ವರ್ಷ ಅಣ್ಣನ ಅನ್ಪುನಿ ಮೊಕ್ಲೇನ ಗುರ್ತೊಂಡೆ ಮೊಕ್ಲೇನ ಗುರ್ತೊಂಡು ಒಂದು 98 ಲೀಲಕ್ಕಲತ್ತ 98 ಕೆಬಿಗೆ ನುಚ್ಚಿ ಲೀಲಕ್ಕ ಕಣ್ಣು ದೋಚಿ ಅಕುಲ್ ರಾಡ್ ಜನ 100 ವರ್ಷ ಬದುಕು ಈ ಒಂದು ಎಂಚಿನ ಮಾರಾಜಿ ಮೋಕೆ ಉಂಡು ಅತ್ತಿಯ ರುಕ್ಕು ಈ ಪಾತೆರು ಯಾನ್ ಸೈಪೆ ಅಂತ ಬಂದ್ಪಾತ ಇದೆಲ್ಲ ಒಂಜಿ ವೇಳೆ ನಿನ್ನಾಡ್ದು ದುಂಬಿ ಯಾನ ಸಾಹಿತ್ಯ ಬನ್ಕ ಎಂಚಿನ ಅಲ್ಪರು ಅಯ್ಯೋ ಎನ್ನ ಗಂಟಲಿ ಪೋಯೆ ಅಯ್ಯೋ ಏನದ ಬಾಲೆ ರುಕ್ಕು ಅಯ್ಯೋ ಎನ್ನ ರುಕ್ಕು ಯಾನ ಮುನು ಇಜ್ಜೇನ ಹೆಚ್ಚಿನ ಸೈತ್ಯನಂಚ ಎನ್ನಂದ ಬನ್ನಿ ಯಾನ ಸಾಹಿತ್ಯ ಅಂದ ಎನ್ನು ಇದಾದ ಮಲ್ಪ ರುಕ್ಕು ఒక దాద మల్పుని పల్లెಗೆ ఆయన ఆదుపోండు ನನ್ನ ಇತ್ತಿನತ್ತ ಕಾಲ ಇರ್ನನೇ ನೆನಪುಡು ಬೇತೆ ಮದಿಮೆ ಅವಂದೆ ಎನ್ನ ಮೆಗ್ದಿನಕ್ಲೊಟ್ಟಿಗೆ ಜೀವನ ದೆಪ್ಪಿ ಆತ ದೇ ಒಂಜಿ ವೇಳೆ ಎನರ್ ತುಂಬು ಇರರ್ ತುಂಬು ಯಾನ ಸೈತೆ ಪನ್ಕ ದಾದ ಮಲ್ಪೊರಿ ಇರು ಗುಲಿಪಚ್ಚಿ ಎನ್ನಲೆ ಯಾನ ಸೈತನ ದಾದ ಮಲ್ಪೊರಿ ಇರು ಈ ಸೈತಿನ ರುಕ್ಕು ಎಲ್ಲ ಅಂಚನೆ ನಿನ್ನನೇ ನೆನಪುಡು ಬೇತ ಮದಿಮೆ ಅವಂದೆ ನಿನ್ನ ಮೆಗ್ದಿನೊಟ್ಟಿಗೆ ಜೀವನ ಕರಿತು ಅಂಚತ್ತು ನಾನು ಬೂತುಡು ಜೀವನ ಮಲ್ಪೆ ಆಂದ ಈ ಬೊಕ್ಕಡೆ ಅರಬೈದಿ ಇರುವಲ್ಲಿ ಮಾರ್ಗದ ಬರ್ತು ಹೂವಿನ ಕುಲೆಂಚಿನ ಮನ್ವೇರು ಆಂದ ಈತ 5 ನಿಮಿಷಕ್ಕೆ ಮೀನಿಗೆ ಮೀನಿಗೆ ಹೈಬ್ರಿಡ್ ಶೇಪ್ ಮಲ್ಪೆರೆ ಬ್ಲೀಚಿಂಗ್ ಮಲ್ಪೆರೆ ಮೀನಿಗೆ ಐಬ್ರೋ ಶೇಪ್ ಮಾಡ್ತದೆ ಬ್ಲೀಚಿಂಗ್ ಮಾಡ್ಪುನ ಕಾಲಲ್ಲ ಇರ್ತದೆ ಮೀನುಗತ್ತೆ ಮೀನು ಕಚ್ಚಿಪುಗು ಬ್ಲೀಚಿಂಗ್ ಮೋನೆಗೆ ಇದನಿಗೆ ತಾನೆ ಅವಡು ಕಾಸು ಆತ ಹೆಂಗ್ ಗೊತ್ತುಂಡು ಈ ರಾಗ ವೈಪುನಾಗನೆ ಕಾಸು ಸಿಗದು ಇಂದ ನೂದು ಜಾಲಿ ಮಲ್ಪು ಅವಂದ కొంచెం విషయం గుర్తుండే కాదే కోడేజే ఇంకొంచెం కన్నా ఊరిని ఏరికి ఇంకొంచెం కన్నా ఊరిని కన్నా ఎంచిన కనే యానుండద్దే ఈ జన్మడు సైతదు ಬರ್ಪಿ ಜನ್ಮಡು ಪಂಜಾಪುನಿ ಪಂಜಿ ಎಂಚಾ ಬರ್ಪಿ ಜನ್ಮಡು ಏನು ಪಂಜಾಪುನಿ ಸಾಧ್ಯನೇಜ್ಜಿ ಹೌದಾನೆ ಈ ಜನ್ಮಡ್ಲ ಬರ್ಪಿ ಜನ್ಮಡ್ಲ ಒಂಜೇ ಪ್ರಾಣಿ ಆಯ್ರ ಸಾಂತ್ಯದಿ ಪಂಜಾತ ಯಾನೊಂಜಿ ಕಾಮಿಡಿ ಮಲ್ದಿನತ್ತ ಬರ್ಪೆ ಆಂಡೆ ಪೋ ಅಯ್ಯೋ ಮರ್ಲೆ ಶೀ ಏರ್ ಮರ ಹೋಯ್ನಿ ఏంటే ಅವು ಏರ್ ಹೋಯ್ನಿ ಅದನ್ನ ಬಿಡಿದಿ ಇರ್ನ ಬುಟ್ಟೈತಿಯಾ ಒಬ್ಬ ಎಂಚ ಮರ ಈತ ಸಮಯ ಆಯ್ತೊಟ್ಟಿಗೆ ಬದುಕಿಯರು ನಾನೇ ಬದುಕಂದೆ ಆತ್ಮಲ್ಲ ಸುನಾಮಿ ಬರ್ತದ ಬದುಕದಿಗೆ ఒక ಈ ಸುನಾಮಿ ವಾಲೆಕ್ಕೆ ಬಾ
ಅವು ಸುನಾಮಿ ಅವು ಚಂಡಮಾರುತ ಅಬ್ಬೋ ಅಣ್ಣ ಓ ಅಣ್ಣ ಅದೇ ₹1 ಮಾಡಿ ಹಾ ದೇವರೇಟೆ ಅಲ್ತೆ ಅತ್ತ ಪಿರ ಬರ್ಪುಜನ್ನ ಜಾ ಪಿರ ಬರ್ಪುಜಿಂದು ಕೋಟೆ ಬರ್ಪು ನಾವು ಆ ಬೋರ್ಡ್ರು ತಿರ್ಗಲಿಗೆ ದಾದಿ ಉತ್ತರಾಖಂಡ ಸಂತ್ರಸ್ತರಿಗೆ ಪರಿಹಾರ ನಿಧಿ ಅಣ್ಣ ಇಂದು ಇರ್ನ ಡೋಂಗಿ ಅಣ್ಣ ಎಂಚಾ ಇಂದು ಇರ್ನ ದಗಲ್ಬಾಜಿ ದಗಲ್ಬಾಜಿ ಹಾ ಎಂಚಿನಂಬೆ ದಗಲ್ಬಾಜಿ ಪಕ್ಕಂಜಿನ ಉತ್ತರಾಖಂಡ ಓಲುಪ್ಪುನುಂಬೆ ಓಲು ನಮ್ಮ ಭಾರತ ದೇಶೋಡೆ ಉಪ್ಪುನು ಅಂದಂದು ಆ ಭಾರತ ದೇಶದ ಉತ್ತರಾಖಂಡೋಡು ಪಾಪ ಬೊಲ್ಲ ಬತ್ತದು ಪಾಕ ಜನ ಹೋತ ಅವಳು ತಿನಿಯರನ್ನು ಉಪ್ಪಿಜ್ಜಿ ಪಾಪ ಆಗ್ಲಿಕ್ಕೆ ಒಂಚೂರು ಇತ್ತಿನಕಲು ಒಂಚೂರು ಅವಳು ಧನ ಸಹಾಯ ಮಲ್ತನ ಅವಳು ಅಕುಲ್ಲ ಬದುಕೇರುಂಬೆ ಕೆಲವು ಊರುಡು ಕುರೆಕುಲ್ಲ ₹1 ಕೊರಂದ ನಾವು ಅಂಚೆ ನೆಕ್ಕಲ್ಲ ₹1 ಬೂರ್ದು ಒಂಚೂರು ಜಿಂಜುಣ ತೂಕ ಅಂದು ನಂಬೆ ಈ ₹1 ಬಾಡ್ದಾತ ಇಂಚೆನೆ 10 ಜನ ಬಾಡಿ ಇರ್ನಾಂಡ ಒರಿಯನ ಒಂಜಿ ಬೋರ್ತದ ಉಪ್ಪ ಆಪುಣು ಅವಳು ಪೋ ನೆಟ್ ಮಾಲ್ ಪೋ ಯಾ ಬಾಡಿ ಅವಳು ಆಯ್ತು ಪೋ ಅಣ್ಣ ಅಣ್ಣ ಅದೇ ಇದು ಸರಿಜ ಜಾ ಇದು ಸರಿಜ ಅಂದ ಸರಿಜ ದಾದಣ್ಣ ಎಕಡೆ ಸರಿತಿನ ಮಾರೆ ఇక్కడ సరిచ్చు ఇటు సరిచ్చు ಬಲ್ಲಿ ನೆಟ್ವಲ್ ಬಿಡಿ ಬರ್ಸೋಗು ಮಾರೆ ಮರಿಯಾಲೋಗು ಸಾವು ಕರ್ಮ అక్కడ చైనాದ ಸೆಟ್ ಬರ ಒಂದು ದಿಯರಲ್ಲಿ ನಿಜ ಚೈನಾದ ತಾವು ಚೈನಾದ ಹಾ ಚೈನಾದ ನಿರ್ವಣ್ಣ ಅಂಡ ఒక గురుగుర ಒಂದು ಗುರುಗುರು ಆಯ್ನ ಪೂರ ಚೈನಾದನೆ ಅತ್ತ ಮುರಣ್ಣ ಅಜ್ಜರು ಕಪಟ್ಟು ಗುರುಗುರು ಬಾಣಂತೀರ ಅರ ಚೈನಾದನ ಪಾತೇರ ಆಲೋಚನೆ ಅನ್ಬಿಡಿ ಹಲೋ ಹಲೋ ಜನ ಉಂಟು ಜನ ಉಂಟು ಹಲೋ ಹಲೋ ರಾಕಿ ಡೆಲಿವರಿ ಅಂಡ ಬೇ ಡೆಲಿವರಿ ಅಂಡ ಅಂದು ಫೋನ್ ಬಿದ್ದು ಬೇರೆ ಎದಾಡ್ದೇನೆ ఈ లేడీకి ಒಂದು ಅನ್ಪುಣ್ಯ ಓ ಲೇಡಿಗೋ ಸಣ್ಣ ಮೇನ ಡೆಲಿವರಿ ಡೆಲಿವರಿ ಆಯ್ನ ಗಾಡಿ ಬತ್ತೊಂದು ಸೀದಾ ಬಲಗೆ ಗಾಡಿ ಡೆಲಿವರಿ ಸೀದಾ ಬಲ ಎಂಚ ರೂಟ್ ಒತ್ತಿಜ ರೂಟ್ ಯಾನ್ ಪನ್ಪೆ ಯಾನ್ ರೂಟ್ ಪನ್ಪೆ ರೂಟ್ ಯಾ ಪೆನ್ ಬರ್ಲ ರೂಟು ಯಾನ್ ಪನ್ಪೆ ದ ಸೀದಾ ಪಂಪೈಲ್ ಬಲ ಸೀದಾ ಪಂಪೈಲ್ ಬಲ ಪಂಪೈಲ್ ಹಿಡಿದು ಸೀದಾ ನಂತೂರು ಬಲ ನಂತೂರು ಬರ್ತದೆ ನಂತೂರ್ದು ರೈಟ್ಗೆ ಬಲ ಸ್ಟ್ರೈಟ್ ಓಡೆ ಮಾರೆ ಸ್ಟ್ರೈಟ್ ಓಡೆ ಸುರುಡ್ದು ಪಂಪೆ ಸೀದಾ ಪಂಪೈಲ್ ಬತ್ತಾನ ಪಂಪೈಲ್ ನಂತೂರು ಬತ್ತಾನ ನಂತೂರ್ದು ರೈಟ್ಗೆ ಬಲ ಅಂಚ ರೈಟ್ಗೆ ಬತ್ತಿನ ಹಿಡ್ದುಕ ಚೂರು ಎದುರು ಒಂಜಿ ವೈಷ್ಣವಿ ಬಾರ ತಿಕ್ಕೊಂಡು ಅಬ್ಬಾ ಬಾರ ಬಣ್ಣಗರ ಅಪ್ಪ ಅಂತ ಜನ ಬಾರ ಕರಿದು ಸೀದಾ ಬಲ್ಲ ಅವಳೊಂಜಿ ಬ್ರಿಡ್ಜ್ ತಿಕ್ಕೊಂಡು ಬ್ರಿಡ್ಜ್ ಕರಿ ನಡೆದು ಬುಕ್ಕ ಅವಳು ಕೇಂಡ ಪನ್ಪೇರು ಮಿಜಾರು ಓಲ್ ಬಂಟ ಪೂರ ಎಲ್ಲ ಪನ್ಪೇರು ಎಂಚ ಪಂಪೈಲು ಓಲು ಅಂದ ರಾಮಾಯಣ ಪೂರ ಓದುದು ರಾವಣಗೆ ಬ್ರೂಸ್ಲಿ ದಾನ ಅವ್ರಿಗೆ ಏನ್ ಲೆಕ್ಕ ಬ್ರೂಸ್ಲಿ ನಮ್ಮಿ ಎಂಚಾಣ ಮಂತ ಬಲ ಮಾರೆ ಈ ಒಂಜಿ ವಿಷಯ ನವೀನ್ ಅಣ್ಣ ನಂಬರ್ ಗೋರು ಬೋಡು ಅಣ್ಣ ಬುಕ್ಕು ಒಂಜಿ ನಿಮಿಷ 9646763767 ಸರಿ ವಿಜಯಣ್ಣ ನಂಬರ್ ಅವರಿಗೆ ವಿಜಯಣ್ಣ ನಂಬರ್ ಬೋಡು ವಿಜಯಣ್ಣನ ಬೋಡು ವಿಜಯಣ್ಣನ ಬೋಡು ವಿಜಯಪ್ಪನ 9763487763 ಸರಿ ಒಂಜಿ ನಿಮಿಷ ವಿಠಲನ ನಂಬರ್ ಗುರು ವಿಠಲನ ನಂಬರ್ ಬೋಡು ಅರ್ನ ಬೋಡು ಒಂಜಿ ನಿಮಿಷ 9895476745 ಸರಿ ಯಾನ್ ಎಲ್ಲ ಎತ್ತ ಪನ್ಪಾಯಗ ಬಿಡು ಯಾವ ಬಲ ಹಲೋ ದ ನಂಬರ್ ದಿಕ್ಕಂಡು ಅಕಲ್ನ ಉಂಟಾ ವಿಠಲನ ನಂಬರ್ ಉಂಡು ವಿಠಲನ್ ನೋಡಿರಿ ವಿಠಲನ್ನ ಒಳ್ಳೆಯರಿಂದ ಅಮೂಲ್ 9895476745 ವಿಠಲನ್ನ ಸರಿ ಅಲ್ಲೆತ್ತದು ಎಲ್ಲ ದೀಪ ಏತಣ್ಣ ಏತಾಂಡ್ 4300 ಯಾನ್ ಫೋನ್ ದ ಬಿಲ್ಗೆ ಏನು ಯಾನ್ ಫೋನ್ ದ ಬಿಲ್ಲು ಬಂಡಿ 4300
ಯಾನ್ ರಡ್ಡು ಗೋಲ್ ಮಲ್ತೀನಣ್ಣ ಇರು ರಡ್ಡು ಕಾಲ್ ಮಲ್ತಿನಿಂದಲೇ ಹೆಂಗೆ ಗೊತ್ತುಂಡು ಅವಳು ಯಾನು ಸಾಲ ಅವಡೇನಕ್ಕೆಲ್ಲ ಪೂರ ಬುಕ್ಕುಡು ಬರೆದಿದ್ದಿತ್ತೆ ಐನು ಪರ್ತದ ಚಿಕ್ತಿ ಮಲ್ತು ಒಲ್ ದಕ್ಕ್ಯಾರತ್ತ ಐನು ಯಾನು ಎರಡು ಅಣ್ಣ ಯಾರು ನೀನು ಲೆಕ್ಕದ ಬುಕ್ ಒಂದು ತೂತಿಜಿ ಯಾನು ರಡ್ಡು ಕಾಲ್ ಮಲ್ತ ಒಂಜಿ ಪೇಪರ್ ಬೇರೆ ಆತ ವಿಷಯ ಆತ ಈ ಲೆಕ್ಕದ ಬುಕ್ಕು ತುಜಿಂದ ಬುಕ್ಕು ನುತ್ತಿನ ಪೂರ ಭರ್ತದ ದಕ್ಕ್ಯಾರತ್ತವ ರೈಕ್ಯಾನು ಇಲ್ಲ ಅಣ್ಣ ಎಂಕಲೆ ಈ ಲೆಕ್ಕದ ಬುಕ್ ಯಾನು ಕೇಂಡೇನ ಯಾನೊಂಜಿ ತುಂಡು ಪೇಪರ್ ಬೇರೆ ಇಂತಕ್ಕೆ ಯಾನು ಕಾಲ್ ಮಲ್ತೆ ರಡ್ಡು ಕಾಲ್ ಮಲ್ತೀನಿ ಇಟ್ಟು ತಿಗಲೆಡು ಕೈಟ್ ಪೂರ ಬರೆದ ಲಾಸ್ಟಿಗೆ ಬೆದಂಬತ್ತೇರ್ ನೋಡ ಅತ್ತಿ ಇತ್ತೆ ಸಾಲದ ಕಾಸನ ಬರೆದಿತ್ತು ನೀನು ಬರ್ತದ ದಕ್ಕ್ಯಾರತ್ತ ಅಪ್ಪ ಯಾನು ಲಾಸ್ ಆವಡ ಯಾನು ಲಾಸ್ ಆವಡ ಅಂದ್ಕೇನು ಅತ್ತಣ್ಣ ಇರು ಲಾಸ್ ಆವಚ್ಚಿ ಯಾನು ಅಂಚ ಇರು ಮಿತರೊಂದು ಕುಬೆಕ್ಕೋಡಿ ಒಬ್ಬ ಚೂರು ತಿರ್ತವಲ್ಲಿ ಆ ತಿರ್ತವತ್ವಾ ತಿರ್ಗ ಇತ್ತ ಬಗ್ಗೆ ಯಾನು ಇತ್ತ ಲೆಕ್ಕ ಬರೆದಿತ್ತಿನ ಕಾಸ್ತ ಅವು ಬರೆದಿತ್ತಿನ ಅಣ್ಣ ಐನು ಪೂರ ಚಿಕ್ಕ ಮಲ್ತದ್ದು ಬರ್ತದ ಕ್ಯಾರ ಅವಳು ಅಪ್ಪ ಯಾನು ಲಾಸ್ ಆವಡ್ದು ಮನ್ಪುನ ಇರುತ್ತೆ ಇರು ಲಾಸ್ ಆವಚ್ಚಿ ಬೊಕ್ಕ ಯಾನು ಕೊರ್ಪೆ ಕೊರೋಡು ಕಂತಗಂತ ಅದು ಕೊರ್ಪೆ ಹೆಚ್ಚ ಕಂತಗಂತ ಕಂತದ್ದು ಎತ್ತ ಇತ್ತೆ ಓಕೆ ಅಪ್ಪಿ ಇಂದೆ ಅಣ್ಣ ಎಲ್ಲೆ ಎನ್ನ ಜಾಗ ಸೇಲ ಪುಂಡು ಎಲ್ಲೊಂಜಿ ಜಾಗದ ಬೇರೆ ಉಂಡು ಎನ್ನ ಐಟೊಂಜಿ 2,000 ರೂಪಾಯಿ ತಿಕ್ಕೊಂಡು ಆ 2,000 ರೂಪಾಯಿ ಇರಗೊಂತ ಕೊರ್ಪೆ ಎಲ್ಲ ಎಲ್ಲ 2,000 ಕೊರ್ಪ ಎಲ್ಲ 2,000 ಕೊರ್ಪೆ ಎಲ್ಲಂಜಿ ಎನ್ನೊಂಜಿ ಬೈಕ್ ಸೇಲ ಪುಂಡು ಎಲ್ಲಂಜಿ ಐಟ 2,000 ತಿಕ್ಕೊಂಡು 2,000 ಕೊಂತ ಇರೆ ಕೊರ್ಪೆ ಎಲ್ಲಂಜಿ 2,000 ಕೊರ್ಪ 2,000 ಕೊರ್ಪೆ ಅಪ್ಪ ಏತಾಂಡು 4,000 ಅಂಡು ಮೂಳಿರೆ ಏತಾವಡು 300 ಎನ್ನ ಕಾಸು ಇರಡೆ ಎತ್ತುಂಡು 200 ರೂಪಾಯಿ ಅವು ಯಾಪ ಕೊರ್ಪಾರು ಅವು ಇಂಚಿನ ಲೆಕ್ಕ ಅವುಚ್ಚ ಇದೆ ಅಣ್ಣ ಯಾನು ಜಾಗದ 2,000 ಕೊರಿಯನ ಜಾಗದ 2,000 ಕೊರಿಯರು ಬೈಕ್ ಮಾರ್ದು 2,000 ಕೊರಿಯನ ಬೈಕ್ ಮಾರ್ದು ರಟ್ರೆ ಕೊಡ್ತಾರೆ ರಟ್ರೆ ಕೊಡ್ತೆ ಏತಾಂಡವಳು 4 ಎಂಕ ಅವಡೇನೆ 4,300 200 ರೂಪಾಯಿ ಎನ್ನ ಉಂಡು ಯಾಪ ಕೊರ್ಪಾರು ಅತ್ತೆ ನೀರು ಸುರೂಕು ಕೊರ್ನೆತ್ತಿ ಸುರುಕು 2,000 ಸುರೂಕು 2,000 ಕೊರಿಯರು ಐದು ಬೊಕ್ಕ ಬೈಕ್ ಮಾರ್ನೇಟ್ 2,000 ಕೊರಿ ರಡ್ಡರೆ 4 ಎಂಕ್ 4,300 200 ರೂಪಾಯಿ ಈರೆಗೆ ಅವಳು 200 ರೂಪಾಯಿ ಎಂಕ ಯಾಪ ಕೊರ್ಪಾರು ಜನ ಸಾಲ ದೀಪುನ ಪಂಚಾಯತಿ ಗಡಿಚಣ್ಣ ಅವೇ ಸಾಲದೀರಲ್ಲಿ ಅವು ಸಾಲದಿಂದ ಬಡ ಸಾಲದಿಂದ ನನಗೆ ಕಿರಿಕಿರಿ ಅವು ಐದು ಮಲ್ಲ ಕಿರಿಕಿರಿ ಬರ್ಬೇಡ ಸರಿ ಅವ ತಗೊಂಡು ಅಣ್ಣ ಫೋನ್ ಮಲ್ತಿನ ಒಂಜಿ 4 ರೂಪಾಯಿ ಬಾಕಿ ಇತ್ತು ಓ ಫೋನ್ ಮಲ್ತಿನ ಒಂಜಿ 4 ರೂಪಾಯಿ ಬಾಕಿ ಇತ್ತು ಫೋನ್ 4 ರೂಪಾಯಿ ತಾನ ಇರ್ನ ಪುದರಂಚ ಎನ್ನ ವಾಮನೆ ಫೋನ್ 4 ರೂಪಾಯಿ ಎಂಕಲ ಮೂಲ ವಹಿವಾಟ ಏನೇತದ ಅವು 4,000 ಸಾಲದ ವಹಿವಾಟು ಮುಂಚೆ ಖಾಲಿ 4 ರೂಪಾಯಿಗೆ ಇಂಚ ಮಲ್ಪರ ನೆನ್ನಿಜ ನಾನು ಅಣ್ಣ ಮುಂಚೆ ಖಾಲಿ 4 ರೂಪಾಯಿಗೆ ಮನುಷ್ಯತ್ವ ಬೋಡಣ್ಣ ಮುಂಚೆ ಮನುಷ್ಯತ್ವ ಬೋಡ ನರ ಮಾಡಿನಿ 4 ರೂಪಾಯಿ ಚಲ್ಲ ಮಲ್ಪೆರ ಬಲ್ಲಿ ಎಲ್ಲ ಇರು ಸಾಧಿನಿ ಊರ್ನಾಗ ಸೇರ್ಸಿಕೊಂಡ್ರೆ ಅನ್ಬೋದು ಬುಡ್ಕ ಖಾಲಿ ಮುಂಚೆ 4 ರೂಪಾಯಿಗೆ ಎಲ್ಲ ಯಾಪಲ ತೂಪುಡು ಬಡ್ಚಿ ತೊಂದರೆ ತುಂಬೆ ಗಂಟೆ ಅಲ್ಲ ಬಡ್ಚಪ್ಪ ಖಾಲಿ 4 ರೂಪಾಯಿಗೆ ಒಂಜಿ ನಾಚಿಗೆ ಇಟ್ಟಿ ಮಾರೆ ಸಾವು ಅಮ್ಮ ಹಂಗೆ ಮಾರ್ರೆ ಮಾಸಿ ಇಟ್ಟಿ ವಾಹನ ಜನಜ್ಜಿ 4-5 ಸಲ ಬರ್ತಾರ ಅದ ಅಂದೆ 4 ಸರಿ ಬರ್ತೇವೆ ಬಿದ್ದಿತ್ತು ಸರಿ ಆವ ಅಣ್ಣ ಓ ಅಣ್ಣ ದಲ ನಂಬರ್ ಹೊತ್ತಿನ ಶಬ್ದ ದಲಕ್ಕೆ ಏನು ಜಣ್ಣ ನೆಕ್ ನಂಬರ್ ಮಾತದಾಯೆ ಅಣ್ಣ ಓ ಅಣ್ಣ ತಾತ ಮರ ದಲ ಉಲ ಹಿಡಿದು ಸೌಂಡ್ ದಲ ಬರ ಪೂಜಿ ಸೌಂಡ್ ಮಾತ ಉಂಡು ಪಿದಗೇನು ಜಾತೆ ಅಣ್ಣ ತಲಮೂಲ ಕಂಪ್ಯೂಟರ್ ಹಿಡ್ದಲ್ಲ ತೋಜಣ್ಣ ನಂಬರ್ ಕಂಪ್ಯೂಟರ್ ತೋಜಿ ಒಂದು ಮತ ಬೇರೆ ಕಂಪ್ಯೂಟರ್ ತೋಜ ಬೇತ ಕುಲ್ಲರ ಅಣ್ಣ ಬಿಲ್ಲು ದಲ ತೋಜಣ್ಣ ಕಂಪ್ಯೂಟರ್ ಬಿಲ್ಲು ದಲ ತೋಜಿ ಬಿಲ್ಲು ಬಾಣ ಗದೆ ಮಾತ ಬರ್ಪುಂಡು ಬರ್ಪೇತ ಹೆಚ್ಚಿನ ಅಂಶ ಲವ್ವರ್ಗೆ ಫೋನ್ ಮಾಡ್ಕೊಂಡು ಅದು ಕೊಡು ಗುಪ್ತ ಅದು ಆಸೆ ಇಟ್ಟಿ ಅಣ್ಣ ಭಾರಿ ಶೋಕದ ಹೌದದಿ ಅವು ಪಡಿ ಭಾರಿ ಶೋಕದ ವ್ಯವಸ್ಥೆ ಭಾರಿ ಶೋಕು ಫೋನ್ ಉಂಡು ಫ್ಯಾನ್ ಉಂಡು ಬ್ಯಾಂಕ್ ಅಂತ ಲೋನ್ ಉಂಡಣ್ಣ
ದಿನ ನಾವು ಸೋಪಾಲ್ ಪೊಡ್ದಿಟ್ಟೆ ಬಿಡ್ಚೆನ್ನ ಹಾ? ಇಂದು ಕಂಡಪಟ್ಟಾತು ಯಾನ್ ಇನ್ನು ಮಟ್ಟ ಒಲ್ಲ ತೂತಿಜಿ ಅದಾ ಫ್ಯಾನ್ ಫೋನು ಪೂರ ಫಸ್ಟ್ ಕ್ಲಾಸ್ ಆತು ನಾನು ಅದಾ ಬರ್ಪೇನ್ ಬಕೊಂಡತೆ ನಂಗೆ ಮೇಯ್ನ್ ಬೋಡ ಏನುಂಡತೆ ಹಾ ಒಂಜಿ ಬಾಲ್ದಿ ನೀರ್ಲ ಒಂಜಿ ಪಾಟೆಲ್ಲ ₹2 ಬತ್ತೊನ್ಲೆ ಪಾಟೊಂಜಿ ನೆಕ್ಸ್ಟ್ ಸ್ಟೆಪ್ ಅನ್ನಗದಿಲ್ಲೇವೆ ಇಂದಿತ್ತ ಇದು ಕಾಂಡಿಡ್ದು ಬಯ್ಯ ಮುಟ್ಟ ಮೂಲೆ ಕುಲ್ನ ಹಾ ಹಾ ಅಂದು ಮೂಲೆ ಹಾ ವಾವಂಜಿನ ಅರಮನೆ ಮಾರ ಎಂಚ ಕುಲ್ವಾರ ಇರು ಈಶ್ವರ ಒಂದು ಇತ್ತೆದ ಕಾಲ ಮೊಬೈಲ್ ಯುಗ ಇಂಚಿನ ಎಷ್ಟಡಿ ಬೊತ್ತು ತೆರಿಯಂದಿನ ಜನ ನನಲ ತೂಪೆರು ಏತೋ ಅಂಗವಿಕಲಿರು ಬೇತೆ ಬೇಲೆ ಮಲ್ಪೆರಾವಂದೆ ಎಷ್ಟಡಿ ಬೋತರು ಬೇಲೆ ಮಲ್ಪದು ಜೀವನ ಕರಿಯೊಂದಿತ್ತೇರು ಆಂಡ ಇತ್ತೆ ಎಷ್ಟಡಿ ಬೋತ್ ಮಾಯ ಆತಂಡು ಅವೆಕೆ ಮೊಬೈಲ್ ಇತ್ತನೆಲ ಎಷ್ಟಡಿ ಬೋತ್ಕೋಬೋದು ಅಕ್ಕುನ ಬಂಜಿದಿಂಜಾಲೆ